ಕೊರೋನಾ ಲಾಕ್ಡೌನ್ ಹಿಡಿದಾತ್ರ ದಿನಬಳಕೆ ಸಾಮಗ್ರಿಗಳು ತರಕಾರಿ ಹಣ್ಣು ಹಂಪಲು ಇತ್ತೆ ಸರಿಯಾದ ತಿಕ್ಕೊಂದಿಜ್ಜಿ ತಿಕ್ಕಡಲ ಬಿಲೆ ಕಂಡಾಬಟ್ಟೆ ಪನ್ಪೇರು ತಂಕಲ್ನ ಪರಿಸರ ಜನಗಳಿಗೆ ತರಕಾರಿలను ಅಗ್ಗದ ಬಿಲೆಕ್ಕೆ ಕೊರಡು ಪನ್ಪಿನ ಎಡ್ಡೆ ಉದ್ದೇಶಡು ತೊಕ್ಕೋಟು ಒಳಪೇಟೆದ ಮುದ್ದು ಕೃಷ್ಣ ಟ್ರಸ್ಟ್ದ ಸದಸ್ಯರು ಕ್ಲಿಕ್ ಹಾಲ್ ಸಭಾಂಗಣದ ಎದುರು ಐತಾರ ಕಾಂಡಿರ್ದು ತರಕಾರಿ ಮಾರಾಟಕ್ಕೆ ಶುರು ಮಾಡ್ತದೇರು ಕುಡ್ಲ APMCದ ತರಕಾರಿನ ರಕಂ ಬಿಲೆಟ್ ಖರೀದಿಸಾದು ತೊಕ್ಕೋಟು ಒಳಪೇಟೆದ ಜನಗಳಿಗೆ ಕಡಿಮೆ ಬಿಲೆಟ್ ಪೂರೈಕೆ ಮಲ್ತಂದುಲ್ಲೇರು. ಕೊರೋನಾ ಮಹಾಮಾರಿ ಹಿಡಿದಾತ್ರ ಮಾತೆರ್ಲ ಸಂಕಷ್ಟಡು ಉಲ್ಲೇರು ಇಂಚಿತ್ತಿನ ಸಂಕಷ್ಟದ ಪೊರ್ತದು ಕಡಿಮೆ ಬೆಲೆಕ್ಕೆ ತರಕಾರಿನ ಒದಗಾವನ ಬೇಲೆನು ಮುದ್ದುಕೃಷ್ಣ ಟ್ರಸ್ಟ್ದ ಕುಲು ಮಲ್ತದಿನಿ ಎಡ್ಡೆ ವಿಷಯ ಪಂಡದು ಅಭಿನಂದನೆ ಸಂದಾಯನ ಜಿಲ್ಲಾ ದಲಿತ ಸಂಘರ್ಷ ಸಮಿತಿದ ಸಂಚಾಲಕರು ಶ್ರೀ ಗಿರೀಶ್ ಉಳ್ಳಾಲ್ ಕೊರೋನಾ ವಿರುದ್ಧದ ಹೋರಾಟಕ್ಕೆ ಮಾತೆರ್ಲ ಕೈ ಜೋಡಿಸಾಗ ಅಂತರನ್ನು ಕಾತೋನ್ಗ ಪಂಡದು ಕೇನೊಂಡೇರು. ಭಾರತ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಮೇರೆ ಈ ಕೋವಿಡ್-19 ಈ ಭಾರತ ದೇಶಡು ಹತೋಟಿ ಕನ್ನಡ ಪಂಪಿನ ಉದ್ದೇಶಡು ಏಪ್ರಿಲ್ 14 ಮಟ್ಟ ಲಾಕ್ಡೌನ್ ಮಲ್ದಿರು. ಈ ಲಾಕ್ಡೌನ್ ಮಲ್ತಿನ ಬಕ್ಕ ಮುಲ್ಪ ಈ ದಿನನಿತ್ಯದ ದಿನಸಿ ಅಥವಾ ಈ ತರಕಾರಿಗೆ ಭಾರಿ ಕಷ್ಟ ಆಗ್ತದೆ. ಆ ನಿಟ್ಟಿಡು ನಮ್ಮ ಈ ಕ್ಲಿಕ್ದ ಕ್ಲಿಕ್ ಅರೇಂಜರ್ಸ್ ಬೇರೆ ಇನಿ ಸ್ಪೆಷಲ್ ಆದ ಸ್ವಲ್ಪ ತರಕಾರಿ ಒಂಜಿ ಅಂಗಡಿನ ಮಲ್ತದ ಜನಗಳಿಗೆ ಮಾತಿರಕ್ಲ ಈ ತರಕಾರಿನ ಭಾರಿ ಸುಲಭಡು ತಿಕ್ಕಲೆಕ್ಕ ಮತ್ತು ಭಾರಿ ಕಮ್ಮಿದ ರೇಟೆಡ್ ತಿಕ್ಕಲೆಕ್ಕ ವ್ಯವಸ್ಥೆ ಬಲ್ತೇರು. ಹಚ್ಚನೆ ಈ ತರಕಾರಿದ ಅಂಗಡಿ ಒಂದು ಭವಿಷ್ಯ ಆಯ್ತಾ ಮಾಲಕೇರ ನಂಚಿನ ಚಂದ್ರಕಾಂತೀರು ಇದು ನನ್ನ ಖಯಾಮಿ ಅಂಗಡಿನ ಮಲ್ಪಂದು ಬಂತೀರು. ಹಚ್ಚದ ಭಾರಿ ಸಂತೋಷದ ವಿಷಯ. ಹಚ್ಚದ ಇನಿ ಮಸ್ತ್ ಜನ ಈ ತರಕಾರಿಯಿಂದ ದೊಡ್ಡ ಬೈದಿರು. ಈ ಅಂಚದ ಪ್ರತಿ ಒಂಜಿ ನಾಗರಿಕೆಲ್ಲ ಈ ತರಕಾರಿ ಜೊತೊಂದು ಈ ಜೊತೊಂಜಿ ಸದುಪಯೋಗ ಮಲ್ಪಡು. ಅಂಚನೆ ಈ ವ್ಯಾಪಾರ ಮಲ್ಪುನಾಗ ಒಂಜಿ ಎನ್ನ ಮನವಿ ಪಂಡ ಈ ಆಯ್ನಾತ್ ನಮ್ಮ ಡಿಸ್ಟೆನ್ಸ್ ದೀವೋಡು ದಯಪಂಡ ಪ್ರತಿ ಊರಿಲ ಒಂಜೆ ಮೀಟರ್ ಅಂತರದಿಂದ ಈ ಕೋವಿಡ್ ಪಂಪಿನ ಒಂಜಿ ಮಾರಕ ರೋಗನು ನಮ್ಮ ನಿಯಂತ್ರಣವು ಕಣವಲ್ಲಿ ಪಂಪಿನ ಒಂಜಿ ಸಂದೇಶವನ್ನು ಜನಗಳಿಗೆ ಮನೋದಲ್ಲೇ ತಂಕ್ಲೆನ ತೊಕ್ಕೋಟು ಒಳಪೇಟೆ ಪರಿಸರಡು ನ್ಯಾಯ ಬೆಲೆಟ್ ತರಕಾರಿ ಒದಗಾವನ ಅಗತ್ಯ ಇತ್ತು. ಇಂದತ ಪ್ರಯೋಜನ ಜನಕುಲು ಪಡೆವನೋಡು ಪಂಡದು KSTದ ರಾಜ್ಯ ಸಂಘಟನಾ ಕಾರ್ಯದರ್ಶಿ ಶ್ರೀ ರಮೇಶ್ ಮಾಡೂರು ತೆರಿಪಾಯರು. ಇಡೀ ಜಗತ್ತಡೆ ಇನ್ನು ಒಂಜಿ ಕರೋನಾ ಪನ್ಪುನ ಒಂಜಿ ಮಾರಕವಾಯಿನ ಈ ರೋಗ ಬೈದಲು ಈ ರೋಗ ಬತ್ತದ ಜನಕುಲ ಪರಿಸ್ಥಿತಿ ಅಧೋಮಯ ಆಗ್ತದೆ. ಇನಿ ಮಲ್ಲ ಎಲ್ಲೇ ಬಂಡದಾಲಜಿ ಮಾತೆಲ್ಲ ಒಜ್ಜೆಲ್ಲ ಕಾದ ಜೀವನದ ಈ ಪರಿಸ್ಥಿತಿ ಇನಿ ನಮ್ಮ ಮುದ್ದುಕೃಷ್ಣದ ನಮ್ಮ ತೊಕ್ಕೋಟು ಈ ಒಂಜಿ ಸಂಸ್ಥೆ ಇನಿ ಜನಕ್ಲೆಗ್ ಜನೋಪಯೋಗಿ ಆಪಿನಚ್ಚಿನ ವಸ್ತುಲೇನು ಓಲು ಮಾರ್ಕೆಟ್ ರೇಟ್ ಉಂಟ ಅವೇ ರೀತಿ ಆ ಮಾರ್ಕೆಟ್ ರೇಟ್ ಬರೋದಿಲ್ಲ. ಇನ್ನು ನಿಕ್ಲ ಆ ಒಂದು ಬೇಲೆ ಸಾಮಾಜಿಕ ಬೇಲೆ ಅಂತ ಬನ್ನಲಿ ದಯವಿಟ್ಟು ಸಾಮಾನ್ಯವಾದ ಬದುಕು ನನ್ನ ಜನಗಳಿಗೆ
ಇನ್ನು ಬೇಲೆ ಇಜ್ಜಿ ಒಂಜಿ ಮೇಟೆ ಕಾಸು ಇಜ್ಜಿ ಸರ್ಕಾರಲ ಸರಿಯಾದ ಐಕ್ ಸ್ಪಂದಿಸುಜಿ ಅಂಚೆ ಈ ಸಂಘ ಸಂಸ್ಥೆಲು ಮಲ್ಪುನ ಬೇಲೆ ಮಸ್ತ್ ಎಡ್ಡ ಬೇಲೆ ಬಂದು ಯಾನು ಕರ್ನಾಟಕ ಸ್ಟೇಟ್ ಟೈಲರ್ ಅಸೋಸಿಯೇಷನ್ ಪರವಾದ ಆ ಶ್ರೀಕೃಷ್ಣ ಮುದ್ದುಕೃಷ್ಣ ಸಂಸ್ಥೆಗೆ ಯಾನು ಅಭಿನಂದನೆಯನ್ನು ಕೋರುತ್ತೇನೆ. ಕೋವಿಡ್-19 ವೈರಸ್ ಹಿಡಿದಾತ್ರ ಇನ್ನು ಜನಜೀವನಕ್ಕೆ ತೊಂದರೆ ಆತನು. ಜೀವನಾವಶ್ಯಕ ವಸ್ತುಗಳು ಸರಿಯಾದ ತಿಕ್ಕೊಂದಿಜ್ಜಿ ತಿಕ್ಕಣಲ ಭಾರಿ ದುಬಾರಿ ಇಂದಿನ ಗೇನೊಡ್ದು ಒಂದು ತಂಕಲ ಪರಿಸರದಕ್ಕೆಲ್ಲ ಅನುಕೂಲಾಗಿ ತರಕಾರಿ ಮಾರಾಟನು ಶುರು ಮಾಡ್ತದ. ಭಾರಿ ಕಡಿಮೆ ಬೆಲೆಟ ತರಕಾರಿನೂ ಕೊರೊಂದಿಲ್ಲ. ಜನಗಳು ಇದೆತ್ತ ಉಪಯೋಗವನ್ನು ಪಡೆಯೊಂದು ಸಹಕಾರ ಕೊರಡು. ಇಂದು ನನ್ನ ನಿರಂತರವಾದ ದುಂಬರಿಯುಡು. ಕೊರೋನಾ ಮಹಾಮಾರಿ ನಾಶ ಆದ ಜನಜೀವನ ಎಡ್ಡೆ ಆವಡು ಪಂಡದು ಮುದ್ದು ಕೃಷ್ಣ ಟ್ರಸ್ಟ್ದ ಸಂಚಾಲಕರು ಶ್ರೀ ಅಶೋಕ್ ವಿವರ ಕೊರಿಯರು. ಇಡೀ ವಿಶ್ವಡೆ ಕೋವಿಡ್-19 ಪನ್ಪಿನ ಒಂಜಿ ಮಹಾ ಸೋಂಕುಡ್ದಾದ ಜನಕುಲ ಜೀವನ ಭಾರಿ ಕಷ್ಟಕರವಾದುಂಡು. ಜನಕುಲಿಗೆ ದಿನಬಳಕೆದ ವಸ್ತು ತಿಕ್ಕುನ ಭಾರಿ ಕಷ್ಟ ಆತುಂಡು. ಅಂಚನೆ ಇತ್ತದಲ ಅವು ದುಬಾರಿ ಕಾಸು ನಮ್ಮ ವ್ಯಯ ಮಲ್ಪಡಾಂಡು ನೇನು ಮಾತ ಮನಗಂಡದು ನಮ್ಮ ಮುದ್ದು ಕೃಷ್ಣ ಟ್ರಸ್ಟ್ ದಕ್ಕಲೆ ಇನ್ನು ಭಾರಿ ಒಂಜಿ ಎಡ್ಡೆ ಕೆಲಸನು ಮಲ್ಪೆರೆ ದುಂಬು ಬರ್ತದೆ. ಇನ್ನು ಅಕ್ಲೆಗೆ ಭಾರಿ ಒಂಜಿ ರಿಯಾಯಿತಿ ದರಡು ಆ ತರಕಾರಿನ ಅಕ್ಲೆಗೆ ಕೈ ತಿಕ್ಕುನಂಚಿಂತ ದೂರ ತರಕಾರಿ ಇಲ್ಲ ನಮ್ಮ ಇನ್ನು ಮೂಲ ಅಕ್ಲೆಗೆ ಮಾರಾಟ ಮಲ್ತೊಂದುಲ್ಲ ರೇಟು ಒವೇ ಲಾಭರಹಿತ ನಂಗೆ ಅಲ್ಪ ಮಾರ್ಕೆಟ್ ಏತಕ್ಕೆ ದಿಕ್ಕುಂಡ ಅದೇ ರೇಟ್ಗೆ ಮೂಲ ಎಂಗೆ ಮಾರೊಂದಿಲ್ಲ. ಜನಕ್ಕೂ ಎಡ್ಡೆ ರೀತಿಯ ನೆಗೆ ಪ್ರತಿಕ್ರಿಯೆ ಕೊರೊಂದಿಲ್ಲೇರು. ಈ ಕಾರ್ಯ ನಾನು ನಿರಂತರ ಎಂಕಲ್ ಮಲ್ತೊಂದು ಬರ್ಪ ಅಂಚನೆ ನಿಖಲ ಸಹಕಾರಲ ಬೋರ್ಡು ಏಟು ಒವೇ ರೀತಿದ ನಮ್ಮ ಲಾಭ ರಹಿತ ಮಾರಾಟಕ್ಕೆ ಎಂಗಳು ತುಂಬುತ್ತಿದ್ದಾರ್ದ ಅಂಚನೆ ಆ ಶ್ರೀಕೃಷ್ಣ ಭಗವಂತೆ ಈ ಒಂಜಿ ಕೋವಿಡ್-19 ಸೀಕನ್ನು ಮಹಾಸೋಂಕನ್ನು ಐನಾದ ಬೇಗ ನಿವಾರಣೆ ಮಲ್ತದ್ದು ಜನಜೀವನ ಎಡ್ಡೆವಾಡು ಪಂಡದು ಎಂಕಲ ಪೂರಕ್ಲಲ ಒಂಜಿ ಅಭಿಪ್ರಾಯ. ಧನ್ಯವಾದ. ಮುದ್ದು ಕೃಷ್ಣ ಟ್ರಸ್ಟ್ದ ಅಧ್ಯಕ್ಷರು ಕ್ಲಿಕ್ ಚಂದ್ರಕಾಂತ್ ಈ ಪೊರ್ತು ಒಟ್ಟಿಗೆ ಇತ್ತೇರು.